ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ. ಮಾತೇನು ಸೌಖ್ಯತೆ ಎಲ್ಲ ಸೌಖ್ಯ ಕಾಂಡೊಂದು ಬೇಗ ಲಕ್ಕ ಲಕ್ಕ ಬಣ್ಣ ಅದು ಬೇಗ ಲೆಕ್ಕ ಲಕ್ಕತಿದ್ದೆ ಲೇಟ್ ಆದ್ರೆ ಲಕ್ಕ ನನಗೆ ಮುಂಜಿ ನಂಜಿ ವೀಡಿಯೋ ಪಾಡುದು ಇಲ್ಲ ಕಂಜಿ ಕಲಿತೆಲ್ಲ ಪುರ್ಸತ್ತಿಜ್ಜಿ ಇಂಕ್ ಮಸ್ತ್ ಬಂಗಾಳ ಇಲ್ಲ ಇಟ್ಟಿಜ್ಜಿ ಅಂಚ ಹಾಸ್ಪಿಟಲ್ದಲ್ಲಿ ಹೋಗಿದ್ದ ಅಂಚ ಇಂದ ಮಾಡ್ಲಕ್ಕ ಒಂದಿ ಹಾಂಡ್ಯದಲ್ಲಿ ವೀಡಿಯೋ ಸ್ಟಾರ್ಟ್ ಮಾಡ್ಕುಗ ಪಂಡದು ಹಾಂಡ್ ಅದಕ್ಕೋಸ್ಕರ ಬೇಕಾದ್ರೆ ಮಾತೆಂಚಲ್ಲ ಸೌಖ್ಯತೆ ಅನ್ನ ಸೌಖ್ಯ ಇಲ್ಲ ವೀಡಿಯೋ ವೀಡಿಯೋ ತೂಲೆ ಸಪೋರ್ಟ್ ಮಾಡ್ಲೆ ಮಸ್ತ್ ನನ್ನ ಡೈಲಿ ಬ್ಲಾಗ್ ಪಾಡೋದು ಹಿಂಗೆ ತೂಲೆ ಕಾಣ್ಲಾಕಿಲ್ಲಕ್ಕೆ ಅಡ್ಡೆ ಮಾಡಿ ಕೊಡ್ತಾನದು ನಾಂಡ ಒಂಚೂರು ಸೇಮದಡ್ಡೆ ಮಾಡ್ಪುಗ ಒಂದು ಕಸ್ಟಮರ್ ಅರಿತ ಅರಿ ಇದು ಕಡೆದು ಏನು ಮಂತಿನ ಮಾಜದು ಒಂದು ಪೂರ ದೀತೆ ಏನಿತ್ತೆ ಇಷ್ಟೇ ಅಂಚ ಮಂತ್ಕೊಂಡು ತೋರ್ಕಾಗತ್ತಲೆ ತೂಲೆ ಏನು ಮಂತಂದಿಲ್ಲ ಅವು ನಮ್ಮ ಮನ್ ಬನಾಗ ಅಂತ ಐಕೆ ತಟ್ಟೆಗೆ ಅಂತ ಎಣ್ಣೆನು ಆ್ಯಡ್ ಮಾಡ್ಬಲೆ ಅಂತೆ ಲೇಬಲ್ ಹೋದು ನಾನು ಇದು ತಟ್ಟಿಡು ಮಂತಂದಿಲ್ಲ ನಾನು ರೇಷನ್ ದಾರಿಗೆ ನಾನು ಕಡೆದು ಮಂತಿನ ಏನು ಇಂಚ ಮಂದಿಜಿ ನೆಕ್ಲ ನೆನ್ನ ಹಿಟ್ಟದ ಸೇಮದಡ್ಡೆ ಮನ್ ಬರೋದು ಇಸ್ವ ಕೊಂಚ ಹೂವು ಹಂಚಿ ಪಾಡುವೆ ಈತ ಗಟ್ಟಿ ಅವಡು ಪುಂಡಿದಲಕ್ಕ ಮನ್ಪೆ ಫಸ್ಟ್ ಒಂದು ಎಲ್ಲೆ ಮನ್ಪು ಯಾವ ಕಾಂಡ ಹಾಕಬೇಕ ದಾರಿ ಮನ್ಪು ಸೇಪಾತುಂಡಾಗ ತಿಂಡ್ರೆ ಬಂದು ಹಿಂಗೆ ಬಚ್ಚದು ಹೋಗ್ಬಿಟ್ಟಾಗ ತಿಂಡ್ರೆ ಈಗ ಪೂರ ಕೊಡು ಸುಮಾರು ಸರಿ ಮಂದೇನ ಅರಿತ ಪೊಡಿ ಇಟ್ಲಾಪುಂಡು ಅರಿತ ಪೊಡಿ ಶೋಗ ಅಲ್ಲ ಅರಿತ ಪೊಡಿ ಇಟ್ಟು ಒಂದು ಎಂಕ್ಲಿಗೆ ಎಡ್ಡೆ ಹಾಕೋದು ಇದು ಮಸ್ತ್ ಲೈಕ್ ಹಾಕೊಂಡು ಸೇಮೆದ ಇಂಚೆ ತಿಕ್ಕೊಡ್ತು ಹಿಂಗೆ ಕೈ ಬ್ಯಾನೆ ಹಾಕೊಂಡಿಟ್ಟು ಮಾತ್ರ ಇದು ಸೂಪರ್ ಅಮ್ಮ ಸಣ್ಣ ಕಡೆ ಮಾತ್ರ ರೀ ಇಂಕ ತಿರ್ಗಾರ ಕೈ ಬ್ಯಾನೆ ಹಾಕೊಂಡು ಆಪಜಿ ಇಂಕ ರಾಣಂಚೂರು ಪೂಡು ತಿರ್ಗಾರ ನಮಗೊಂದು ಆನ್ಲೈನ್ಲ ತಿಕ್ಕೊಂಡು ಸೇಮೆದ ಏನು ಮಾತ್ರ ಶಾಪ್ ಹೊಡ್ದು ಕಂತೀನಿ ಜಾಪಾಗ ಏನು 300 ರೂಪಾಯಿ ಕೊಡ್ತೆ ನೆಟ್ಟು ಆನ್ಲೈನ್ 200 ಚಿಲ್ಲರ ಉಂಟು ಮೆಗ್ದಿಲ್ಲ ಅವೆಂತೂದು ಕನಪದಳು ಲೈಕ್ ಹಾಕು ಕಂಚು ತಿರ್ಗಾಯ್ತು ಅವೆನ್ಗೆ ಪೋಡು ಸೈಡ್ ಮಾತು ಉಂಟುಂಡದು ಇವಾಗ ಅವು ಮನ್ಪಿರೋ ತೊಟ್ಟೆ ಬರ ಪಾಡ್ಬೇಕು ಹಿಂಗೆ ತೊಟ್ಟೆ ಮತ್ತು ಅದೆಲ್ಲ ಪಾಡ್ರೆ ಕೂತುಜೇನು ಬೊರ್ಚಿನಂದು ಫ್ಯಾನ್ ಹಂಚ್ಬೇಕು ಸ್ಟಾರ್ಟಿಂಗ್ నుంచి ಎಣ್ಣೆ ಪಾಡು ದಯಬಂಡ ಅಂತ ಎಣ್ಣೆ ಪಾಡಿನಂತ ಸ್ಮೂತ್ ಬರ್ಕೊಂಡು ಬೇಕು ಏನು ಪಂಡ ಕಸ್ಟಮರ್ ಆದಿ ಒಂದು ನೀರು ಹಾಕು ನಂಚ ಪಂಡದೇನು ಅಂತ ಒಂದು ಮಂತೀನಿ ಕಸ್ಟಮರ್ ಬಂದದು ಅಂತ ಮಾಜಾಯ ಉಳ್ಳಿಗೇಸಿ ಹುಣಸೆ ಮಧ್ಯದಲ್ಲಿ ಕಂಚೇನೆ ಇಡ್ಲಿದ ಲೆಕ್ಕ వెయ్యరది ಅವರು ಶೋಕಾಪನು ಮೀನ್ದ ಸಾರು ಅಂತೂ ಕೊರಿದ ಸಾರು ಮೀನ್ದ ಸಾರು ಐಕೆ ಮಾತಾಡದೆ ಮಸ್ತ್ ಎಡ್ಡೆ ಜಾಸ್ತಿ ಏನಿಲ್ಲ ಮೀನು ಮಂತಂಡ ಮುಂದೆ ಮಾಡ್ಬೇಕು ಅದು ಸುಲಭ ಹಾಕೊಂಡು ಮಾತ್ರ ಇಂಚೆನೆ ಗೆದ್ದದು ಹತ್ತು ಒಂದು ದೀಪ
ಇಟ್ಟು ಮುಚ್ಚೋಟ್ಲ ಆಗಿಲ್ಲ ಅವು ರೌಂಡ್ ಮನ್ಪೋಡು ಅಂಡ್ ಎಂಕ ರೌಂಡ್ ಮನ್ಪ ಒಂದುಂಡು ಕೈ ಬೇನೆ ಒಂದುಂಡು ಇಷ್ಟು ಬಾರದಿರ ನಮ್ಮ ಅಂಚೆ ಮಾಡ್ಬೋದು ಇಂಚಿನ ಪೂರೆಲ್ಲ ಮನ್ಕೊಡು ಗಿಂಜಿ ನಮ್ಮ ಸೆಟ್ಟದ ಇಡ್ಲಿ ತಿಕ್ಕಂಡ ಇಡ್ಲಿದ ಪ್ಲೇಟ್ ತಿಕ್ಕಂಡ ನಮಗೆ ಲಾಯ್ಕ ಆಗ್ಬೋದು ಶೋಕ ಬೋರ್ ಅಂತಲೇ ಇಡ್ಲಿದ ಲೆಕ್ಕ ಈ ದಿನೋಲ ಇಡ್ಲಿ ದೋಸೆ ಚಪಾತಿ ಅವು ಮತ್ತು ತಿಂದು ಬೋರ್ ಹಾಕೊಂಡು ಹಾಕೊಳಿತ್ತಲ್ಲ ಇಂಚ ಸೇಮ ದಡ್ಡ ಮನ್ಪೊಲಿ ಅದಿಟ್ಲ ಮನ್ಪೊಲಿ ನಿಗಳಿಗೆ ಅದಿತ್ತ ಪುಟ್ಟಿಟ್ಲ ಮನ್ಪೊಲಿ ಇದು ಶೋಕ ಹಾಕೊಂಡು ನಮ್ಮ ಈ ಅಷ್ಟಮಿಗೆ ಮತ್ತು ನಾನು ಜಾಸ್ತಿ ಒಂದೇನೆ ಇಂಚೆನೆ ಮಂತೊಂದಿನ ಗೈಸೇನು ಇಂಚೆನೆ ಮಂತೊಂದಿದ್ದಿನ ಅಷ್ಟಮಿದ ಒಂದೇ ಇಂಚೆನೆ ಮಂತೊಂದಿನ ಆಯ್ತು ಮುಜುವಿ ಸೆಟ್ಟಿತ್ತನ ಬಕಲೆ ಅಡ್ಡೆ ಪೂರೆಲ್ಲ ಪಾಡೊಲಿ ಸೇಮದ ಪೇರ್ ಮಂತ್ಕೊಂಡ ಯಾನ ಅರಿನ ನೆನೆ ತೀದಿತ್ತ ಕೊಡೆ ನೆನೆದು ದೀದು ಇನ್ನು ನಾನು ಒಂಚ ಮಂತಂದ್ರೆ ಹಿಡಿದು ಇಂಚ ಪೂರ ಒಂಚ ಪತ್ತುಂಡು ಮಾವಿನ ಸರಿ ಇಟ್ಟು ದಿಪ್ಪುಡು ಎಣ್ಣೆ ಪೂಜೆ ಉಡ್ಬೇಕಲ್ಲ ಲಾಯ್ಕಪ್ಪು ಎಣ್ಣೆ ರೀತಿ ಉಂಡ್ರ ನಾವು ಊರಿನಾಗೆ ತೆಪ್ಪುನು ನಮ್ಮ ಹೋಟೆಲ್ ರೆಡಿಮೇಡ್ ಮತ್ತು ಕನಕದ ವರಿತ ಪುಡಿತ ಗಟ್ಟಿಯು ಓಕೆನಾ ಯಪ್ ಅಂಚೆಲ್ಲ ನಿಕ್ಕಲೆ ರಾಜನ ಅಂಚೆಲ್ಲ ಎಣ್ಣೆ ಮೀನಿ ಐದು ಮಿತ್ತಿರು ಮೈಪುಲೆ ಕಾಯಿ ಬೆಂಡವು ಅಂತೆ ಒಂದು 10 ಕೊಲ್ಲುಂಡು ಐಕೆ ಮತ್ತು ಸೇಮೆ ದಟ್ಟೆಗೆ ಮನ್ಪುನಂಡೆಲ್ಲ ಆಯ್ಕೆ ಎಣ್ಣೆ ಮಾಡೋದು ಅಂಚೆನೆ ಮಸ್ತ್ ಶೋಕುಂಡು ಒಂದೆ ಆನ್ಲೈನ್ ಉಂಡು ಮೀಶೋಡುಂಡು ಪಕ್ಕ ನಮಕ್ ಪಿತ್ತಲದ ಬಣ್ಣ ಪಿತ್ತಲದೆಲ್ಲ ಉಂಡು ಚೊಂಬುದ ಅಂದರೆ ಕೋರಿದ ಸಾರು ಮೀನ್ದ ಕೈಪು ಮಸ್ತ್ ಲೈಕ್ ಆಪನದು ಅಂದೆ ತುಯ್ಯರದೆ ಸಣ್ಣಪ್ಪಲೆ ಕಮ್ಮಿ ಇತ್ತು ಅಡೆ ಕೈ ಬೇನ ಮಾತ್ರ ಆಂಜೋಲ್ ಇತ್ತು ನಾನು ಎಲ್ಲ ಈಗ இந்த கைப்புக்கு குறைஞ்சது 10 டிஷ்ஷுங்க ஒரு அந்த நான் மாட போகிறேன் ಫುಲ್ ಬಿಲ್ ಮಾಡ್ತೇನೆ ತುಲೇನ ಏರದಿಯೇ ಈ ತುಲ್ ರೌಂಡರ್ ಮಾತ್ರ ಪಕ್ಕಲ್ಲಿ ಶೋಕ್ ಹಾಕೊಂಡು ಮಸ್ತ್ ಎಡ್ಡೆ ಹಾಕೊಂಡು ಬೆಯ್ಯಾಡು ಸೆಕೆ ಬರಡು ಎನ್ ಬಾಯಿ ಮುಚ್ಚೆ ತುಲಿ ಏನಂದೊಂಜಿ ಸರಿ ಇಜ್ಜಿ ಅಂಚ ಬೇಜಾರು ಮನ್ ಪುಚ್ಚಿ ಮಾತಿರ್ಲ ಇದು ನಮಕ್ ಮೀಶೋಡು ಇಜ್ಜಿನ ಆನ್ಲೈನ್ ತಿಕ್ಕೊಂಡು ಒಯ್ಟ್ಲ ಯಾನ್ ಮಾತ್ರ ಕನ್ನಪ ಯಾನ್ ರೆಡಿಮೇಡ್ ಕಂದೀನಿ ಒಂದಕ್ಕೆ 320 ಚಿಲ್ಲದ ನಾತಿನ ಕಷ್ಟ ಕನ್ನಡ ದಾಲಜಿಗೆ ನೆಟ್ಟು ಚಕ್ಕುಲಿ ಮನ್ಪೊಲಿ ಪ್ರತಿ ಒಂಜಿಲ ಮನ್ಪೊಲಿ
ರಾತ್ರಿ ಅರಿನೇನ ತೀರ್ತೆ ನಮ್ಮ ರೇಷನ್ದಲ್ಲಿ ಕಸ್ಟಮರ್ ವೈಟ್ ರೈಸ್ ಅತ್ತು ನಮ್ಮ ಕಜಾರಿಲ್ಲ ಹಾಕೊಂಡು ಉಂಪುನ ಅವೇನೇ ಅಂತ ಸಣ್ಣ ಮಸ್ತ್ ಸಣ್ಣ ಕಡೆಲೆ ಗಟ್ಟಿ ಇತ್ತನ ಮಾಜ ಬರ್ಚಿ ಆ ಒಂಚು ತೆಲುಪತ್ತನ ಮಾಜಲೆ ಬಾರಿ ಶೋಕ್ ಹಾಕೊಂಡು ನೆಟ್ಟೊಂದು ಓರಿದು ಬೇರೆ ಅಂಚ ನೆಕ್ ಬಕ್ಕದಾಗಿ ಗೊತ್ತೆ ಪ್ಲಾಸ್ಟಿಕ್ ನಮ್ಮ ಅಂಚ ಹಾಕೊಡು ಗೊತ್ತಾನೆ ಹಾಕೊಂಡು ನಮಗೆ ನಾಯ್ಕ ಹಾಕೊಂಡು ಎದ್ದು ಶೂ ಹೀಗೆ ಓಲ್ಪುರ ಚಿಕ್ಕಲು ಕನಲೆ ಮನ್ಪಲೆ ಈ ಸ್ಯಾಮದ ಮನೆ ಹೊತ್ತು ನೀವು ಅವ್ರಿಗೆ ಬೆಸ್ಟ್ ಹಾಕ್ತೀನಿ ನಮ್ಮ ಗೊಬ್ಬರ ಗೈಸ್ ಬೊಕ ನಾನು ವೀಡಿಯೋ ಪಾಡ್ದಜಿ ಪಂಪಿನ ಕಾರಣ ಕೆಲವರಿಗೆ ಗೊತ್ತುಂಟು ನಾನು ಆಯ ಪಾಡ್ದಜಿ ವೀಡಿಯೋ ದಾತನ ಪಡ್ಡದು ಲೈವ್ ಬರ್ಪಿನಕ್ಲೆ ಗೊತ್ತುಂಡು ಪಾಡ್ದಜಿ ಬೊಕ ವೀಡಿಯೋ ತೂಲೆ ಎಲ್ಲ ಸ್ಕಿಪ್ ಮನ್ಪೋರ್ಚಿ ಒಯ್ತಲ್ಲ ಪೂರ ವೀಡಿಯೋ ಶಾರ್ಟ್ಸ್ ವೀಡಿಯೋ ಪಾಡ್ದೆ ಅವೆಲ್ಲ ಅಂಚೆನೆ ಸ್ಕಿಪ್ ಮನ್ಪರೆ ಪೋಡ್ಚಿ ತೋಲೆ ವೀಡಿಯೋ ಇಂಚಿ 4 ಜನ ದಿನಲ್ಲ ತೂಲೆ ಏನಂಜಿ ವಾಚ್ ಅವರು ಕಂಪ್ಲೀಟ್ ಆಪುನ ಅಂತ ತುಂಡಯ್ಯ ಚಿನ್ನ ಕಂಪ್ಲೀಟ್ ಆಪುನೆನ್ನ ಕಾಂಡದ ಎನ್ನ ತಿಂಡಿದ ನನಂಜಿ ಚಾದಿ ಓಡು ಮಗುರುಳೆನ್ನ ನೀರು ಸೆಕೆ ಬಂದಾಗ ತುಜಪಕಾಯಿ ವಾಡ ಕೂತೈತೆ ಕೃಷ್ಣಂದ ಅಮ್ಮಗೂ ಬೋರ್ಡ್ ಬಂದದು ಕೈ ಕರಂಚಿನ ಅನ್ನ ಮಾತೆಲ್ಲ ಬೆಳಿಗ್ಗೆ ಐಸ್ ಚಾಪರ್ರೆ ಸೇಮದಡ್ಡೆ ಬಂಗುಡೆ ಬೇಕು ಬೊಕ್ಕ ಬೂತೆದ ನಮ್ಮಗು ಬಂಗುಡೆ ಹಾಕುಜಿ ಐಕ ಮತ್ತೆ ಬೂತೆ ಕರಬೂತೆ ಕಲ್ತದು ಅವೆಂಚಿ ಕರಬೂತೆದೆಲ್ಲ ಕಚ್ ಮಾಡಿದೆ ಬೊಕ್ಕ ಬಂಗುಡೆದೆಲ್ಲ ಅನ್ನು ಕಚ್ ಮಾಡಿದೆ ಬೆಚ್ಚ ಗಡಿಯೇ ಅನ್ನು ಬೇರು ಓಕೆ ನಾನೊಂದು ವೀಡಿಯೋ ಉಂಡತೆ ನಾನೊಂದು ಮಸ್ತ್ ಪಾಡು ತಂದು ಏನು ನಡೀತೀನಿ ಎದನೆ ನಾನು ಮಸ್ತ್ ಟೈಮ್ ಉಳಿದಿಂಚಿ ಏನೊಂದಿಲ್ಲ ಒಂದೊಂಜಿ ಪಾಡೋಡು ಸೇಮ ದಡ್ಡೆ ಮನ್ಪುನ ಕೆಲವರು ಏನು ಅಕ್ಕನಾಗಲೇ ಕೊಡ್ತೆ ಆಗ್ಲಿ ಸರಿ ಆತಿಜಿಗೆ ಅಂಚ ಯಾ ಹೀರೋರು ಮಂತ ತೋರಿಸ್ಪಲ್ಲ ನೈಟಿ ಉಂಡತೆ ಗೈಸ್ ಮೇಲೆ ಇಂಚ ಅವು ಇಂಚ ಪತ್ತ ತಿಗ್ಗಾನಕ ನೆಟ್ಟೆ ಬೇಲ್ ಹಾಕೊಂಡು ಮೂಲ ಬೇಲೆ ಹಾಕೊಂಡು ಅಂಡಲ್ಲ ಬಂದ್ಕೊಡು ಬೊಕ್ಕ ಎರಡು ಆಂಜಿ ಹೋಗ್ಲು ಮತ್ತೆ ಪಜ್ಜೆ ಎತ್ತರ ತಿಕ್ಕವೆ ಅವು ಬೊಕ್ಕ ದಾದು ಗೊತ್ತು ನಮ್ಮ ಮಂಜಿ ಭಾರತದಲ್ಲಿ ದೀವೋಡು ಐಟ್ ನಮ್ಮ ಶೇಪ್ ರೌಂಡ್ ಆಗೆಲ್ಲ ಮಂತ ತೆಗಿವು ನಮ್ಮ ಈ ಮದ್ಮೆದ ಫಂಕ್ಷನ್ದಲ್ಲಿ ಮಾತ್ರ ಕೊಡ್ಪಿರವು ಸೇಮದ ಅಡ್ಡೆ ತಮ್ಮನ ಮತ ಅಂಚ ನಮ್ಮ ಇಂಚ ಒತ್ತುದು ತಿರ್ಗದನಾಗ ಅವು ಸಾಮದ ಅಡ್ಡೆ ಜಪ್ಪನಾಗ ಇಂಗ್ಲಿಗೆ ಅವಳು ಮಕ ಸಂಕಟ ಪುಡಿ ಏಪ ತಿನ್ಕೊಂಡು ಒಂದು ಅಂಡರಾಗ ಹೆಚ್ಚಿನಂತು ಅದೇ ಕಡೆ ಪಿನಿ ಹೆಚ್ಚಿನ ಅರಿತ ಪುಡಿ ಅಮಿಸ್ ಪತ್ತರ ಪೊಡಿ ತಿಕ್ಕೊಂಡು ಅವ ಪತ್ತಿರದ ಅವೇನು ಕನ್ನೋಡು ಅವೇನು ಕಂತದ್ದು ನಮ್ಮ ಬಿಚ್ಚ ನೀರು ಅಂಟು ಗಟ್ಟಿ ಕಟ್ಟದು ಒಂಚೂರು ಎಣ್ಣೆತಾಗ ಅವಳ ಈಗ ಸೂಪರ್ ಹಾಕೊಂಡು ಅವಳ ಮಸ್ತ್ ಎಡ್ಡೆ ಹಾಕೊಂಡು ಅಂಡ ಒಂದು ನಮ್ಮ ಪ್ಯೂರು ನಮ್ಮನೆ ಇಲ್ಲಡ ಅರಿ ಕಡಿಯೋದು ನಮ್ಮ ಇಲ್ಲಡೆಂಚ ಅರಿ ಕಡಿಯೋದು ಮಂಟಿನ ನಂಚಿನ ಸೇಮದ ಎಡ್ಡೆ ಅಂಚ ಮಸ್ತ್ ಲೈಕ್ ಹಾಕೊಂಡು ಆಯ್ತು ಓರನಿಗೆ ಮನ್ಕುಲಿ ಇಲ್ಲಡ ಗಡಿಗೆ ಗೊತ್ತಾ ಹಾಕೊಂಡು
ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಾಡಲಿ ಶೇರ್ ಮಾಡಲಿ ಅನ್ನೊಂದು ಎಲ್ಲಿ ಮಸ್ತ್ ಲಾಂಗ್ ಕೊನ ಖುಷಿ ವಿಡಿಯೋ ಲಾಂಗ್ ಬುರ್ಚಿ ಬಂದದ್ದು ನಾನು ಹಾಡು ವಿಡಿಯೋ ಕೂಡ ಏನು ಮಸ್ತ್ ಹಾಡಲ್ಲಿ ಇಂಚಿನ ವಿಡಿಯೋ ಕೆಲವು ಇಂಪಾರ್ಟೆಂಟ್ ವಿಡಿಯೋ ಮಾತ್ರ ಪಾಡಂದು ಅದು ನಮಗೆಲ್ಲ ನಿಮಗೆ ನಾಟಕ ಉಂಟು ಗೈಸ್ ಇಂಚಿನ ಉಂಟು ಒಂಚಿ ಪುದರುಂಡು ಅಮ್ಮ ಪೇರ್ ಬಡ್ಲಿಕ್ಕೆ ಅಮ್ಮ ಪೇರ್ ಬಡ ಪೇರಾ ಅಂತ ಬರ್ತಾರೆ ಚಹಾ ಬರ್ತಿದ್ದೆ ಅಮ್ಮ ಚಪ್ಪೆ ಶುಗರ್ ಉಂಟು ಕಜಿಕೊಂಡು ಬೇರೆ ಇತ್ತೆ ಮೊಬೈಲ್ ಚೆನ್ನಾಗಿ ಸಕ್ಕರೆ ಆಡೋದು ಹಾಂ ಬೇಗ ಚೆನ್ನಾಗ ಪೂರಾ ಎಟ್ಟಗಿ ಲಾಡು ನಡೆ ಬೇಲೆ రెడ్డాండు అమ్మా ಬೇಲೆ రెడ్డాండు ಒತ್ತರ ಮೇದುತ್ತ ವಿಷಯ ಬಿಡ್ಲಂತೆ ಇದು ಸುರುಟಿ ಚಾಮಂತಿ ದೀತೆ ಫೋನಾಗ ಯಾನು ತೂ ಅಂದೆ ಕುಡೋರ ಚಾಮಂತಿನಿ ಆಂಡು दादा मन पुनित्य चान हाँ अंदमा यान टूर तुझी दादा मन पु अल्लेची नेनांचेने दीगा लापु ಇದು ನಾನು ಒಂದೇ ನಿಖಿಲಿಗೆ ಸೆಕೆ ಬರ ಪಂಡನ ಅಂತ ಮಾಜದೆ ಏನೋ ನಮ್ಮಂದೆ ಅವೇನು ಮಾಜದೆ ಏನು ಅಮ್ಮ ಒಂದು ರಸ ಬಡೈಕ ಅಲ್ಲ ಮುಲ್ಲ ಚಲ್ಲ ಬಿಡಿ ರಟ್ರಟ್ ಬೇರೆ ಅವಳ ಗ್ಯಾಸ್ ಬೋದು ಏತ್ ಗ್ಯಾಸ್ ಕ್ಲೀನ್ ಮಾಡ್ಬೋದು ಹಾಂ ಅಲ್ಲ ಚಾಮುಂಡಿ ಅಂದು ಅವಕ್ಕುನತ ಉಪ್ಪಡು ಅವನ್ ಚೆಂದಿಲ್ಲ ನೆನ್ ಬಿಚ್ಚ ಒಂದು ಹಚ್ಚಿನಿ ಅಲ್ಪ ಕೈ ಮೂರು ಇಂಕ ರಟ್ರಡ್ ಒಂಜಿ ರತ್ತು ಬೇಲೆ ಇಂಕ ಪೂರ ರಟ್ರಡ್ಡೆ ಅಪ್ಪಿ ಅದು ಚಾಯ್ತು ದಿತ್ತ ಏನು ಹೇಳಕ್ಕಿಂಚಲ್ಲ ತಾತ ಚಾಯ್ತು ದಿತ್ತ ಊದು ದಿಯರ ಸ್ವಲ್ಪ ಏನೇನು ದೀತೀನಿ ಉಂಡು ಒಪ್ಪಡು ಅವು ಚ ಹಂಚೆ ನಿಪ್ಪಡು ಅರಿಪುನ ಗುಡ್ಸಿ ಭಯ್ಯ ಪೂಜಪ್ಪ 10 ಗಂಟೆ ಆದಾಗ ಬರೋದು ಮಗುಜ್ಜಿ ಪೇರು ಆ ಪೊಡಿ ಬಾಡ ಬಸ್ ಕುರ್ಸಿ ಹಾಂ ಅವನಿಗೆ ಬೇರೆ ಪಾಡು ಚೆಂದಿ ಅಲ್ಲ ಆಯ್ತು ಹಾಕೊಂಡು ಪಾಡು ಮತ್ತೆ ಮುತ್ತ ನನ್ನ ಜಾಗ ಬಾಡ ಒಂದು ಸೆಕೆ ಬರೋಣ ಇದಂತ ಚೌಲಿ ಹಾಕೊಂಡು ದೀಪ ಅಮ್ಮ ಅಂದವ ಚಲ ಬೆಚ್ಚ ಚೌಲಿ ಬೆಚ್ಚ చిన్నదే మాట్లాడే మమ్మల్ని ఎట్లా పోనమాట క్లీన్ కొడు చూడు అంచారు కానీ
ಹಾಂ ಹೆಂಗೆ ಗೊತ್ತಿದೆ ಚಾ ಮಲ್ಲ ಮಲ್ಲ ಬಂಗುಡೆದ ಪೀಸು ಈತು ಮಲ್ಲ ಬಂಗುಡೆ ಈತು ತೋರ ಇತ್ತಂದು ಬಂಗುಡೆ ಒಂಜೇನು ಮೂಜಿತುಂಡು ಮಂಡ್ಯದ ಈತು ಮಲ್ಲ ಉಂಡು ನಡುಲ ಈತು ಮಲ್ಲ ಪೀಸು ಬೀಲಲ್ಲ ಒಂದು ಸಾಧಾರಣ ಈತು ಮಲ್ಲ ಪೀಸು ಎಡ್ಡಾಯ್ತು ಬಂಗುಡೆ ಬಂಡ ಬಂಗುಡೆ ಈಗ ರಡ್ಡು ಕಜ್ಜಿ ಒಂಜಿ ಅಂತಲೇ ಒಂಜಿ ಬೂತೈ ಬಕೊಂಜಿ ನಮಕ್ ಬಂಗುಡೆ ಎಟ್ಟು ಬಂಗುಡದ ಪೀಸ್ ತುಲೆ ಗೈಸ್ ಬಂಗುಡದ ಪೀಸ್ ಮಲ್ಲ ಪೀಸು ಮಲ್ಲ ಮುಂದಕ್ಕೆ ಮಲ್ಲ ಪಾಡ್ದೆ ಕಜಿಪ್ ಮಾತ್ರ ಲಾಯ್ಕತ್ತು ಮಲ್ಲ ಮಲ್ಲ ಮಂಡೆ ಮೂಜಿ ಬಂಗುಡೆ ಇಂಗ್ಲಿಗೆ ಸರಿ ಆಯ್ತು ನಾವು ಬೆಚ್ಚ ಮಂದೆ ಮಧ್ಯಾಹ್ನ ಮತ್ತು ಮನ್ಪುಡು ಬಂದಿಜ್ಜಿ ಕಜಿಪು ಓಕೆ ಬೆಚ್ಚ ಮೀ ಯಾವಾಡು ಅಂಚಲಿ ಹಿಂಗೆಲ್ಲ ಸೇಮೆ ತಡ್ಡೆ ಓಡಿ ಮುಟ್ಟ ಬರ್ತಿರ್ತುಕ ಆವ್ ಬೇಯಿನ ಅಂದು ಗೊತ್ತಾವನಿಗಳಿಗೆ ಇಡಿಯೋದು ಬೇಯಿಂಡು ಒಂದು ಚೌಲಿ ಹಾಕೊಂಡು ಅದಾಗ ಇಂಚ ಒತ್ತು ಓಡ್ನಮ್ಮ ಬೇಯಿನದೆ ಚೆಂಚ ಮನ್ಪುನಾಗಲ್ಲ ಬುಡ್ಪುಡದೆ ಅಂದೆ ಬೇಯಿಂಡು ಎಂಕಲ್ಲೊಂಜಿ ಸೇಮೆ ದಡ್ಡೆ ಫಿನಿಶ್ ಆಂಡ್ ಅವಿ ನಾನು ಎಂಚ ದಿಪ್ಪು ಬಂಡ ಅವನು ಚಿಮಟೆದೆಲ್ಲ ಕಿತ್ತಂಡು ಚಿಮಟೆ ಏನು सा अम्मा किधर है मेरा चिमटे किधर है देखो नेटे जी अವು ಮಾ ಚಿಮಟೆ ನಮ್ಮ ಅವು ಹೋದೈತೆ ಮುಂದೆ ಗೊತ್ತಾവുಂದೆ ಜಾಮೂನ್ ಉಂಟು ನಾ ನೆಟ್ಟು ದಿಪ್ಪುಗ मस्त लिहिले म्हणते काही शो का पण ते यार ये शो पर पण मा बुडा ತಿಂದ್ರೆ ಯಾವ सार में पड़े मीन बड़ा ಬಂಗುಡೆ ತಿಂತೀನಿ ಹೆಚ್ಚಿ ಊಟದ ಕಜ್ಜಿ ಮಾತ್ರ ಭಾರಿ ಒಂಜಿ ಶೋಕ ಸೂಪರ್ ಆತಂದ್ರೆ ಸೇಮೆ ತಟ್ಟೆ ನಿನ್ನ ಸ್ನೇಹದಿಂದ ಒಂದು ಧನ್ಯದಿಂದ ಅಡದನ ಉಪ್ಪು ಸರಿ ಉಂಡ ತಿಂದೇನಾ ಸಾರು ಚೂರು ಖಾರ ಹಾಕೊಂಡು ಬಂದು ಕಲ್ಕೊಡ್ತೀನಿ ನಾನು ಪುಡಿ ಅದನ್ನದ ದಾದ ಶೋಗದನ ಶೋಕ ಆತಂಡಿಗೆ ಮುಲ್ಪ ತೂಲಿಗೆ ಐಸಂಕಲ್ಲ ಅಲ್ಪ ದೇ ಒಂದು ಸ್ಟೇಜ್ ಬರ್ದಿರದೆ ಅವೆಲ್ಲ 27 ತಾರೀಕಿಗೆ ನಾಟಕಗೆ ಪುದರ್ ಬಂಡೇರು ಜಲದುರ್ಗೆ ಅದಾದ್ರೆ ಒಂದು ತುಳು ದೇವೇನ ಇತ್ತು ತುಳು ಇತ್ತು ಶೋಕುದು ಮುಂಡು ಈ ಬರ್ಸ ಮಧ್ಯಾಹ್ನ 2 ಗಂಟೆ ಇರೋದು ಬೊಕ್ಕ ಮಾತ್ರ ನಾನೆಗಲೆ ಕಣ್ಣು ತಂದೆ ಮಿತ್ತದಲ್ಲಿ ಸಾಲ್ ಸ್ಕೂಲ್ ಬಸ್ ಬರ್ತದೆ
ಏತು ಶೋಕದ ಅಂತಾರೆ ತಂಪದೆ ಇಂಚೆ ಉಂತುಂಡು ಗಾಳಿ ಎತ್ತು ಪುರುಳು ಬರ್ಪುಡು ಸೂಪರ್ ಉಂಡು. ನಾನೆಲ್ಲ ಕುಂಟಾರ್ದರ ಪಾಡ್ದಿಜಿ ಓಕೆ ಎನ್ನ ಮೇಟು ಕಜ್ಜಿ ಪುಂಡು ಎಂಕ್ಲೆಗೆ ನೀರು ಮಾತೆಗಲ ಇಂಚಿಡು ಸೆಮೆ ದಡ್ಡಾಡು ಪಣ್ಣತೆಗೆ ಬನ್ಪುಲಿ ಇಂಚರ ಕೈಟ್ಲ ದೆಪ್ಪುಲಿ ಬೆಚ್ಚುಂಡು ಮಾತ್ರ ಚೌಲೆ ಅವಡು ದೆಪ್ಪುಲಿ ತುಲೆ ಶೋಕುಂಡದೆ ಮನ್ಪುಲೆ ನಿಕುಲ ಕನಪಲೆ ನಮ್ಮ ಇಲ್ಲಡು ಮನ್ಪುನಾಗ ಆಂಜೋಲೇನು ಕಾಪಡು ಒತ್ತುಲೇ ಸಣ್ಣ ದಡ್ಡೆ ಒತ್ತುಲೇ ಎಂದು ಪಂಡದು ಒಂದು ಆಂಡ ನಮಕ್ ರಗಾಲೆಜ್ಜಿ ನಮ್ಮ ನಿಕುಲೊಂದು ನಮಕ್ ಬೋಡು ತಿಲಕ ನಮಕ್ ಮನ್ಪುಲಿ ಅತೆ ಗೈಸ್ ಕದಾದೆ ಮನ್ಪುನು ತಿನ್ನರೆ ಗೊಂಚಿ ಬೋಡತೆ ನಮಕ್ ಬಂಜಿಗೆ ಮತ್ತೆ ಉಂತಿನ ಪೂರ ನಮಕ್ ಅಲ್ಪ ದಾದ ಹಾಪುಂಡು ವೆಂಚಿನ ಹಾಪುಂಡು ಪೂರೆಲ್ಲ ಗೊತ್ತಾಪುಂಡು ಅದೇ ಗೈಸ್ ಚಾ ದಪ್ಪ ಮಸ್ತ್ ಅಂಡತೆ ಎಂಕ್ಲಿಗಿತ್ತೆ ಅದೇ ಮನ್ಪುನು ಪೇರು ಚೌಲೆ ಅವಳು ಅಮ್ಮಗೆ ಚಾ ಪರ್ಪೂಜಿ ಚಪ್ಪೆ ಚಾ ಡೀಪ್ ರೋಟಿನ್ ಇತ್ತು ನಾವು ಖಾಲಿ ಹ್ಯಾಂಡು ನಾ ಡೀಪ್ ರೋಟಿನ್ ಕನ್ಪುನಿ ಖಾರ ಆತನಮ್ಮ ಇಂಚನ ಖಾರ ಆತೀನಿ ಯಾವ ಬೋಡ ಅಡ್ಡ ಖಾರ ಆತನಿಗೆ ಖಾರ ಇಂಗ್ಲಿ ಖಾರ ಜಮ್ಮಗ ನಾಳೆ ಒಂಚೂರು ಒಂದು ಆತಂಡ ದಾದ ಪಂಡ ಬೆಚ್ಚಾಗ ತಿಂಡ್ರ ಅಪ್ಪುಜಿ ಆಂಟಿಬಯೋಟಿಕ್ ಪಾಡ್ದಿರಿಗೆ ಅಂಚ ಆಂಟಿಬಯೋಟಿಕ್ ಪಾಡ್ದಿನಗೋಸ್ಕರ ಅಮ್ಮಗ ತಿಂಡ್ರ ಅಪ್ಪುಜಿ ಖಾರ ಬರೋ ತಿಂಡ್ರ ಅಪ್ಪುಜಿ ಮಾಡ್ದೆ ಬಾಡ್ದಿನಕ್ಕೆ ಚಪ್ಪೆನೆ ಅವಳೆ ಆ ನೇತು ಚಪ್ಪೆ ಮಾಡ್ಕೊಂಡಲ್ಲ ಮುಳು ಖಾರನೇ ಗೋಡಾಬಿ ಎಂಚಾಗ್ತಂದು ಪಲ್ಲೆ ಈಸಿಯಾ ಸೇಮದಡ್ಡ ಮೆಂಪರೆ ಕಷ್ಟ ಉಂಡ ಸುಲಭ ಉಂಡ ಪಂಡದ ಪಲ್ಲೆ ಓಕೆನಾ ಕಷ್ಟ ಉಂಡ ಸುಲಭ ಉಂಡ ಸೇಮದಡ್ಡ ಮೆಂಪರೆ ನಿಕ್ಲೆ ಕಷ್ಟ ಉಂಡ ಸುಲಭ ಉಂಡ ಅಂಚೆ ಪಲ್ಲೆ ಓಕೆ ತುಲೆ ಆಳ ಬರ್ಚಿ ನಮಕ್ ಬಂಗನಿ ಸೇಮದಡ್ಡ ಮೆಂಪರೆ ಕಾಂಡದ ಪೊರ್ತುಡು ಚಾತ ಬಾಯಿಗೆ ಸೇಮದಡ್ಡಿಯ ಓಕೆನಾ ಮನ್ಪುಲಿ ಎಂತಾಡ್ಬೋದು ಟ್ರೈ ಮನ್ಪುಲಿ ಇಲ್ಲ ನೀರು ಮಾತ್ರ ಇತ್ತು ನಾನು ಇಟ್ಟು ಹೆಚ್ಚಾಪು ಪೊಕ್ಕ ಹೆಚ್ಚಿ ಯಾನ ಯಾನ ಅಡಿಗೆ ಮುಚ್ಚಿದಿಪ್ಪೆ ನೀರು ದೀಂಡ ನಮ್ಮ ನೀರು ದೀದಿನ ಮುಚ್ಚಿದಿಲ್ಲ ಅವು ನಮ್ಮ ಸೆಕೆ ಬರ್ತೀನಿ ಕೂಡ ಬಂದಾನಾಗ ಅಪ್ಪಾಗ ಅವು ನಮಗೆ ಇದು ಬರ್ತೀನಿ ನೀರು ಹಾಕಲ್ಲ ನೀರ್ದಲ್ಲಕ್ಕ ಬರ್ಕೊಂಡಾಯ್ತು ನೀರು ಯಾರ ಬಂದಿಂದ ಅವಿಂದ ಎತ್ತದು ನೀರು ಬೊಕ್ಕ ಹೌದು ನಾನು ಯಾನು ಒಂಚೂರು ಚಹಾ ಬರ್ಪೆ ಜೋರು ಬಡಾಕ್ಬೇಕು ದಾಲ ತಿಂತಿಸಿ ಕಾಣ್ಲಾಕದು ಒಂಜಿ ಬೇಲೆ ಎಣ್ಣೆ ಹಿಂಗೆ ಫಸ್ಟ್ ಅಮ್ಮ ಗೊಂಜಿ ಮಂತ್ ಕೊಡಿ ಆಂಟಿಬಯೋಟಿಕ್ ಪಾಡ್ದೇರು ಬೇಲೆ ಅವು ಅಂಚೆ ತಮ್ಮ ದಾಲ ಖಾರ ಪೂರ ದಾಲ ತಿಂಡ್ರೆ ಹಾಕುಜಿ ನಾಲ್ಕು ಪೂರ ಕೆಂಪು ಹಾಕುದು ಯಾಕೆ ಚಪ್ಪೆನೆ ಕೊರಡು ಕೊಜಪುಡು ಮತ್ತು ಕೊರಡು ಅಂಥ ಸಮಯಗೆ ಕಮ್ಮಿ ಹಾಕುದು ಕೋಡೆಗೆ ಪೋಯ ಕಂಪ್ಲೀಟ್ಲಿ ಗುಣ ಆತನ ನೆಂಚ ಮಸ್ತ್ ಖುಷಿ ಉಂಡು ಪೂರ ಎನ್ನ ಅಪ್ಪೆನ ದೇಹ ಎಣ್ಣೆ ನಂಬಿನ ಎನ್ನ ಅಪ್ಪೆ ಮಂತ್ರ ದೇವತೆ ಕೊರಗಜ್ಜನ ದಯ ಇದು ಬೇಗ ರಿಕವರಿ ಆಡು ಪಕ್ಕ ಡಾಕ್ಟರ್ನ ಕುಲ್ಲ ಅಂಚೆ ನಿಂತಿರು ಅಪ್ಪರೆ ಒಂಜಿ ದೇವಿಯರ್ಲಕ ಬರ್ತದೆ ಒಂಜಿ ಮಸ್ತ್ ಹೆಲ್ಪ್ ಮಂತೀರು ಆಪ್ರೇಷನ್ ಒಂಜಿ ಎಂಚ ಆತನೊಂದು ಕಣ್ಣು ಮುಚ್ಚಿದ ಕಣ್ಣುಗಳನ್ನ ಆಪ್ರೇಷನ್ ಆಯ್ತು ನಂಚನೆ ಬರ್ತೀನಿ ನನಗೆ ಬೇನೆ ಎತ್ತಿಜಿ ಕೇಂದಿನವ್ರು ಮತ್ತು ಎಡ್ಡೆ ಒಂದು ರಿಸಲ್ಟ್ ತಿಕ್ಕಿದ್ದೀನಿ ತೊಂದರೆ ಹೆಚ್ಚಿ ಕೋಡೆ ಪೋಯ ಪೂರ ತೆತ್ತಿ ಸ್ಟಿಚ್ಚಿ ಪೂರ ಮತ್ತೆ ಪರವಾಯಿಚ್ಚಿ ಅಂಚಿ ಹೋಗು ನಾರ್ಮಲ್ ಆದಿಂದಮ್ಮ ಅಂಚ ಅವಿ ಬೋಡಿ ತಿನ್ನತೆ ನಮ್ಮ ಮಕ್ಕಳ ಮಂಜಿ ಇದು ಬಂಗ ಬತ್ತಂಡಲ್ಲ ನಮ್ಮನ್ನು ಮಂಜಿ ಅಕ್ಲೇನಂಜಿ ತೂಪುನ ಎಂಜ ತೂಪ ಆಯ್ತು ನಿತ್ತಿ ಪೆಂಡ್ ಹಾಕ್ಬಿಡು ഞാനಂತೂ ಹುಡುಗಿ ಪಾಡ್ದು ಜೀದ ಮುಟ್ಟಲ್ಲ ಆಸ್ಪತ್ರೆ ಬತ್ತನ ಇಲ್ಲ ಮುಟ್ಟಲ್ಲ ಯಾನೇ ಅಮ್ಮನ ಮತ್ತು ತೂಯೆ
ತಿಂದ ಬಂಜಿ ಗೊಂಜಿ ಕಾಂಡ ಬೋಡೆ ಹಾಕ್ಬಿಟ್ಟು ಜರಿತ ಒಂಜಿ ಕೊಡ್ತು ತಿಂದಾರೆ ಅಂಡ ಕಾಂಡದೊಂಜಿ ತಿನ್ನೋದು ಬಕ್ಕ ದಾದ ಚಪಾತಿ ಸಜ್ಜಿಗೆ ಕೋಡ ಸಜ್ಜಿಗೆ ತಿಂತೀನಿ ಜಂಚೇನೆ ಉಂಡು ಎಲ್ಲ ತಿಂದಿಸಿ ಕಾಂಡ ತಕ್ಕಿ ಹಾಕಿ ಬಕ್ಕದ ಅಂದು ಮಾತ ಮಂತ ಒಂಜಿ ಗಟ್ಟಿ ಆಗಿ ಮಧ್ಯಾಹ್ನ ಊಟ ದಾಲ ಕೊರ್ರೇಜಿ 10 ಗಂಟೆಗೆ ಒಂಜಿ ಡೀ ಪ್ರೋಟೀನ್ ಕೊರ್ರೆ ಉಂಟು ಅವಳ ಮುಗಿಂಡು ನಾನೇನು ಬಯ್ಯ ಅನ್ನೆ ಕನಬೇಕು ರಾಜನ್ನೆ ಕನಕ ಬಂತೇರು ಅರೆ ಅಮ್ಮ ಪೂರ ಆರೆ ಅಂತ ತೂಪೇರು ಅಂಜಿಂಜಿ ಬಕ್ಕ ಮೆಗ್ದಿಲ ಮಸ್ತ್ ಹೆಲ್ಪ್ ಮಂದಾರು ಆಸ್ಪತ್ರೆಯಲ್ಲಿ ಇತ್ತು ಮಸ್ತ್ ಮಂದಾರ ಆಲೊಂಜಿ ಆತು ಬಂತಿ ನೇಟೆ ಯಾನಿಂದ ಮುಟ್ಟ ಈತ ಬೇರೆ ಕಾರಣ ಈಜಿನ ಎಂಡ ದಾಲ ಇತ್ತಿಜಿ ಮಸ್ತ್ ಸೋತು ಹೋದಿತ್ತೆ ಯಾನು ಅಂಚ ಮೆಗ್ದಿ ಪಲಾಯನಗಳು ಮಾತ್ರ ಕೊಡ್ತೀನಿ ಪಲಾಯ ಬಂಡೆ ತಪ್ಪೇನು ರುಚಿ ಎನ್ನ ಮೆಗ್ದಿ ಸ್ವಂತ ಮೆಗ್ದಿ ಬೇಕೆನ್ನ ಜನ್ನೆ ರಾಜನ ಆದ ಸ್ವಂತ ಎಣ್ಣೆ ಅಡ್ಡೇ ಜನ ಇಂಗ್ಲಿಗೆ ಮುಂಚೆ ಕಾಸು ಕೊಟ್ಟು ಹೆಲ್ಪ್ ಬಂದೀನಿ ಪಕ್ಕ ಏರ್ಲ ಕೊರ್ತು ಜೇರು ವೀಡಿಯೋ ತೂಪು ನಾಲ್ಕು ರಾಂಗ್ ಮಂತದ್ದು ಈಗ ಫೋನ್ ಮಂತಕ್ಕೆ ಏನು ಇದು ಆರು ಕೊಡೊಂದು ಜನ ಬ್ಯಾಂಗ್ಳೂರು ಆರು ಕೊಡ್ತೀರ ಬಂಡದ ಇಂಗ್ಲಿಗೆ ಬೈಜ್ಜಿ ನನ್ನ ತಪ್ಪೇನು ನುಡ್ಚೆ ಇಲ್ಲ ಎಂಕುಲು ಅಡ್ಡಕ್ಕೆ ಏನಿಲ್ಲ ಹೆಚ್ಚಿ ಕೊಪ್ಪೆ ಬರ್ತೀರು ಎಂಕುಲು ಅದೇ ತಂದಿಜ್ಜೆ ಕೊಡ್ತು ಜನ ನನ್ನೆಲ್ಲ ಮಸ್ತ್ ಬಂಗ ಬತ್ತ ನಾನು ಆಸ್ಪತ್ರೆಡು ಬತ್ತಿನ ಬಂಗ ಆಡ ಒಂಜಿ ಟೈಮು ಇನ್ನು ಎಲ್ಲ ಟೈಮ್ ಆಂಡೆಲ್ಲ ಅಕ್ಕಲಿಗೆ ಟೈಮ್ ಉಪ್ಪು ಅವು ದೇವೇರಿ ಆಪಲ ಬುಡ್ದು ಪಾಡ್ದು ಗುಡ್ಡೆಗೆ ಗುಡ್ಡೆ ಅಡ್ಡ ಉಂಡತೆ ಅದಕ್ಕೋಸ್ಕರ ಎಲ್ಲ ಮನ್ಪಂದೆ ಕುಂತೀನಿ ಮಲ್ಲೆಜ್ಜಿ ನೀತ ಮಂತಿನ ಉಂಡತೆ ಹೋಟೆಲ ಪೋಪುಜಿ ಧರ್ಮದ ನೆಟ್ಟು ಮಂದೆ ಪಂಡ್ರೆ ಬೈರಬಲ್ಲಿ ಅವರವರ ಮನಸ್ಸಿಗೆ ಬೇಜಾರನಾಗ ಮಾತೆರೆಗಿಲ್ಲ ಮಾತೆಲ್ಲ ಒಪ್ಪಿರೋಣ ಈಗಲೇ ಮತ್ತೆ ಏರ್ಲಿ ಎತ್ತಿಜೀರು ಲಾಸ್ಟ್ ಉಂಟಲ್ಲ ಅಮ್ಮನೆ ಕೊಡ್ತಿ ಆಸ್ಪತ್ರೆ ಆಲ್ನ ಕೊಡ್ತಿ ಆಸ್ಪತ್ರೆ ಇಪ್ಪಡು ಏತು ಜನ ಎತ್ತಿಡದಾನೆ ಅಕಲ ಅಕಲ ಕೈ ಅಕಲ ಅಕಲ ತರ ಬಿದ್ದತೆ ಅಂಚ ಉಪ್ಪಡ ದುಃಖ ದಿನ ಬರು ಇಡೀ ಒಂಜತ್ತು ಒಂಜಿ ದಿನ ಎಂಕ್ಲೆಗಳ ಒಂಜಿ ಎಡ್ಡೆ ಕಾಲ ಪನ್ಪಿನ ಉಪ್ಪುಂಡತೆ ಬರ್ಪುಂಡು ಬಂಡ ಆ ಕಾಲಗೂ ಆ ದಿನಕ್ಕೋಸ್ಕರ ಆ ಟೈಮಿಗೋಸ್ಕರ ಎಲ್ಲ ಏನಾಯ್ತು ಬೇಗ ಆ ಟೈಮ್ ಬರಡು ಬಂದೆ ಅಂತ ಕಾತುಕೊಳ್ಳೋದಿಲ್ಲ ಅಂಚನೆ ಓಕೆ ಗೈಸ್ ಅನ್ನ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂಚನೆ ಕಮೆಂಟ್ ಮಾಡ್ಪನ ಮಾತ್ರ ಮದ ಪೊಡ್ಚಿ ತೂವರ ಹೇರ್ ಮಾತ್ರ ವಿಡಿಯೋ ತೂಪುಜಿ ಸಬ್ಸ್ಕ್ರೈಬ್ ಮಾಡ್ತದ್ದು ವಿಡಿಯೋ ತೂಲಿ ದಯಪಂಡೆ ನಾನು ಡೈಲಿ ಬ್ಲಾಗ್ ಏನು ರದ್ದಿನ ಕೋರ ಮುಂದಿನ ಕೋರ ಪಾಡದಿಪ್ಪೆ ಸುಮಾರು ಕಮ್ಮಿ ಆಂಡೆ ನಾನು ಹಾಸ್ಪಿಟಲ್ ಪೋಯಿನದಕ್ಕೋಸ್ಕರ ಕಾರಣ ಅಂತದ್ದು ಮತ್ತೆ ಒಂದಾಂಡು ತಪ್ಪೇನು ರುಚಿಯನ್ನು ಮಿತ್ತೆ ಎಲ್ಲ ಮಿತ್ತೆಲ್ಲ ಅಂಚನೆ ಮಸ್ತ್ ಸಾಲಡೆ ಬೂಡ್ದೆ ಅವ್ರಿಗೆ ಊಟ ಇರ ದೇವಿರಲ್ಲ ಎಲ್ಲ ಬರ್ಪುಜೀರು ನಾನು ಮಸ್ತ್ ಮೋಸ ಮಂತೇನೆ ಕೆಲವೇರೆ ಇಂಕ ಮಸ್ತ್ ಮೋಸ ಮಂತೇನೆ ಒಯ್ಕಲ ದೊಡ್ಡ ಬತ್ತು ಬಿಸತಿ ಪಾವಡ ಪಿರವಡು ಬತ್ತೆ ಇಂಕ ಬಿಸತಿ ಬಂದಿರು ಮಸ್ತ್ ಪಂಡ ಮಸ್ತ್ ಮೋಸ ಮಂತೇನೆ ಎಡ್ಡತ್ತು ಮಲ್ಲೆಜ್ಜಿ ಯಾನೊಂಜಿ ಹೆಲ್ಪ್ ಹುಷಾರಿಜ್ಜದನೇಕ್ ಯಾನೊಂಜಿ ಹೆಲ್ಪ್ ಮಾಡಿ ಕೇಳಿನಿ ಬಂಜಿ ತಿನ್ರಿಗೋಸ್ಕರ ಅತ್ತು ಅಂಡ್ ಆಯ್ತಾ ಒಂದು ಹೆಲ್ಪ್ ಬರುತ್ತೆ ಈಗ ಬಂದಾಗನೇ ಇಂಕ ಬೇಜಾರು ಹಾಕೊಂಡು ಮಲ್ಲೆಜ್ಜಿ ಇಪ್ಪಡು ಏರಿಗ್ಲ ಕೊರಾಡು ಏರಿಗ್ಲ ದಾಲ ಮಾಡ್ಪಡಿ ಇದು ದಾಲ ಬೇಜಾರು ಇತ್ತು ಅಂಡ್ ಅಕ್ಲೆಗೆ ಒಂದು ಪಶ್ಚಾತ್ತಾಪ ಪಂಚಿನ ಮನಸ್ಸು ಕೊಡ ಅತ್ತೆ ಅಂಕೇನು ಇದಕ್ಕೋಸ್ಕರ ಗೈಸ್ ಈ ವಿಡಿಯೋ ಹೆಂಡು ಮಂತೊಂದಿಲ್ಲ ಎಂಕೆಲ್ಲ ಬೇಗ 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 ತಿನ್ನೋಡು ಸೇಮದಡ್ಡೇನು ಚಾಪರಡು ಅದು ತಕ್ಕ ಬೇಲೆ ಉಂಡು ನಪ್ಪು ಕಜಿಪ್ ಮತ್ತೆ ಆತನೆ ನಪ್ಪು ಮಂತ ನೈಟ ದೀಪೇನು ಕಾಣನೆ ಬೇಗ ಮುಂದೆ ಕಜಿಪು ಕೋಡ ರಾತ್ರಿ ಮಂತಿ ಗಡ್ಡೆಲ್ಲ ಅವಲ ಉಂಡು ಮಧ್ಯಾಹ್ನದ ನಾನು ಒಂಜಿ ಗುಂಟಾಡಿದ್ರೆ ಹತ್ತು ನೆಲ ಹೊಚ್ಚಾರೆ ಇಂಕ ಬೇಲೆ ಹಾಕೋನು ಅದ್ರ ಬಗ್ಗೆ ಬಾಜಂಡೆಕ್ಕೆರೆ ಉಂಟು ಬಕ್ಕ ಹಣ್ಣೆನ್ನ ಬೇಲೆ ಇಡೀದು ಅಂಚನೆ ಎನ್ನ ವಿಡಿಯೋ ತೂಲಿ ಸಪೋರ್ಟ್ ಮಾಡ್ಲಿ ಗೈಸ್ ಐನ 10 ಜನಕ್ಕೆ ಶೇರ್ ಮಂತ ಉಂಪೋಲೆ ಇಂಕಲ ಒಂಜಿ ಎಡ್ಡೆ ಹಾಕೋನು ಇಂಕಲ ಒಂಜಿ ವಿಡಿಯೋ ತೂಪಿರತ ಮಲ್ಪಿನ ಒಂಜಿ ಆಸೆ ಮಾತೆಲ್ಲ ವಿಡಿಯೋ ಪಾಡಿನಂಚಿನ ಆಸೆ ಮಾತ್ರೆಗಳ ಒಂಜಿ ಬೋಡು ತೂವೋಡು ಬಂಡದು ಆ್ಯಂಡ್ ಆ ಕೆಲವು ಇರ್ತದ ಪೇರು ಈ ಎಲೆಯ ಬ್ಲಾಗರ್ಸ್ನಾಕ ತೂಪುಜಿರು ಜಾಸ್ತಿ ಸ್ಕ್ರೋಲ್ ಮಂತ ಪೋಪೇರು ದಾತ ತೂಪಿನಿ ಬಂಡದು ಅನೆಗ್ಲೆ ಸುರುವತೆ ನನ್ನ ಒಂಜಿ ಚೂರು ಎಡ್ಡೆ ಅವು ನಮ್ಮ ಮುಂಜೆ ತುಂಬ ಕಲ್ತಂ ಪೋಪ ಇಂಚಿನ ಮನ್ಪೋಡು ಬಂಡದು ಕಲ್ತಂ ಪೋಪ ದಾಲ ಮೇಲೆ ಇಟ್ಟು ಚೂರು ತಪ್ಪಾದಿತ್ತು ಇಂಕ ಕಮೆಂಟ್ ಮನ್ಪಲಿ ಪ್ಲೀಸ್ ಗೈಸ್ ಕಮೆಂಟ್ ಮಂತದ ಇಂಕ ದಾದ ಅಂತ ತೆರಿಪಲಿ ನೆಕ್ಸ್ಟ್ ಓವಾಂಡ ಈ ವಿಡಿಯೋ ಬೋರ್ಡ್ ಆಂಡ ಇಂಕ ಕೇಳನೆ ಏನಾವೇನು ವಿಡಿಯೋ ಮನ್ಪನೆ ಟ್ರೈ ಮನ್ಪೋಯನು ಐನದ ಜನಕ್ಕೆ ಶೇರ್ ಮನ್ಪಲಿ ಗೈಸ್ ಅಂಚ ಪಂಟದ ಇಟಿಗೆ ಏನೇನ ಈ ವಿಡಿಯೋನು ಎಂಡ್ ಮಂತದಿಲ್ಲ ಬಾಯ್ ಓಕೆ ಓ ಒಂಜಿ ವಿಷಯ ಏನ್ ನೈಟ್ ಇನ್ನು 7:30 ಗಂಟೆಗೆ ಲೈವ್ ಬರೋದಿಲ್ಲ 7 ಗಂಟೆ ಬರ್ಪೆ ಬತ್ತೆಡ ಒಂಜಿ ಮಧ್ಯಾಹ್ನ ಪೊರ್ತುಗಳ ಬರ್ಪೇನು ಒಂದು 16 ಗಂಟೆದ ಪೊರ್ತು ಬರ್ತದೆ ಕೂಡ 7 ಗಂಟೆಗೆಲ್ಲ ಬರ್ಪೆ 2 ಟೈಮ್ ನಾನು ಬ್ಲಾಗ್ ಒಂದು ಲೈವ್ ಮನ್ಪೆ 2 ಟೈಮ್ ಮನ್ಪೆ ಆಯ್ಜಿ ಇಂಕ ಬೇಲೆ ಉಂಡು ಬಂದಂಡ ಮನ್ಪು ಜನ ಒಂಜೆ ಪೊರ್ತು ಮನ್ಪೆ ತೂಪ ಟೈಮ್ ಜಿಕ್ಕರ ಮನ್ಪೆ ಇಂಕಲ ಟೈಮ್ ಕೊಡತ್ತೆ ಇಲ್ಲದ ಬೇಲೆ ಮನ್ಪುಡು ಅಮ್ಮಗಳ ಮತ್ತು ಪೂರ ಟೈಮ್ ಆಪುಜಿ ಬೇಗ ಬೇಗ ಮಂತನಲ್ಲ ಏತಿ ಇಲ್ಲದ ಬೇಲೆ ಮಂತನಲ್ಲ ನಮ್ಮಕ್ಕ ಇಲ್ಲದ ಬೇಲೆ ಒಂಜಿ ಮುಗಿಯುನೇ ಇಜ್ಜಿ ಅದೇ ಅಂದ ಅರ್ಥ ಬನ್ನಿ ಸತ್ಯತೆ ಅಂಚ ಓಕೆ ಗೈಸ್ ಏನು ವಿಡಿಯೋ ಹೆಣ್ಣು ಮಂತನ ಜಾಸ್ತಿ ಕೊಡ್ತೀನಿ ಕಾಪವಜೇನು ಓಕೆ ಬೈ ಗೈಸ್ ಟೇಕ್ ಕೇರ್ ಅಂಚೆನೆ ಖುಷಿ ಟುಪ್ಪಲಿ ಹಿರಿಯರ್ನಾಗೆಲ್ಲ ಮಿತ್ತು ಒಂಚೂರು ಗಮನ ಕೊಡಲಿ ಪ್ರತಿ ಒಂಜಿ ಹಿರಿಯರ ಪ್ರಾಯದಾಗ ಮಿತ್ತು ಒಂಚೂರು ಅಮ್ಮ ಪಪ್ಪ
ಏರ್ಲಾಯ್ತು ಅಕಲೆ ಹುಷಾರಿ ಜನ ಅಕಲೆ ಮಿತ್ತೊಂದು ಗಮನ ಕೊಡಲಿ ದಯಪಂಡ ಅಕಲೇನು ಸರಿಯಾದ ಟೈಮ್ ಹೊಡಿಲ್ಲ ಆಸ್ಪತ್ರೆಯಲ್ಲಿ ತಂಪೊಲಿದೆ ಆ ಮಂದಿರ ತಪ್ಪು ಏರ್ಲ ಬರವೆಲ್ಲ ನನ್ನ ಪಪ್ಪನ ಇಟ್ಲಂಚೇನೆ ಪಪ್ಪನ ಆಸ್ಪತ್ರೆ ತಂಪೋತೆ ಅಂಡಲ್ಲ ಒಂಥರ ಲೇಟ್ ಅಂಡರ್ನ ಅದಕ್ಕೆ ಆಪರೇಷನ್ ಆಯಿತು ಲಾಸ್ಟ್ ಪಜೆ ಬರ್ತದು ಆರಂತ ಪೋಯದು ತುಯ್ಯಾರೇನು ದಡ್ಡ ಆಸ್ಪತ್ರೆ ಬರ್ದು ಬದುಕದು ಕೊಡೋದು എന്നോട് കുപ്പോട് പൽപ്പിന ആസൈഡ് ಮಂತೆ ನನ್ನ ಗುಡ್ದು ಪೀರು ದಾದ ಮಂಪೆಲ್ಲ ಹಾಕುಜಿ ಅಪ್ಪ ನಾಯಡೆ ಆದ್ಯ ಬಾರಿ ತಿನ್ನದಾದ ನಾನು ನರಕ ಬತ್ತಿಜೆ ಎಂಗ್ಲೆ ಬಂಗ ಹಾಕೊಂಡು ಕಂಡದಾರ ನರಕ ಬರ್ರೆ ಪೋಯಿಸಿರು ಆರೇ ಅರ್ನ ಜೀವನ ಆರೇ ತಿನ್ನಂದೆ ತಂದೆ ಕಾಪಂದೆ ಎಲ್ಲ ಕೊಂದು ಪೋಯರು ಬಚ್ಚಿನರಿಗೆ ಅಂಚೇರಿ ಪನ್ಪಿನಿ ಎಲ್ಲ ಮಂದಿರ್ತಿನ ನಿಖಲು ಆ ತಪ್ಪ ಮಂಪೆಲ್ಲ ಪೋರ್ಚಿ ಐನಾತಿ ಬೇಕದು ಅದ ಒಂದು ಇಲ್ಲಿ ಸಮಸ್ಯೆ ಆವಾಡು ಗುಳ್ಳೆ ಆವಾಡು ಅದು ನಮಗೆ ಓಲಾಂಡಲ ಕರ್ಲೆಲ್ಲ ಬರ್ಕೊಂಡದೆ ಅವು ನೆಗ್ಲೆಕ್ಟ್ ಮಾಡ್ತಾರಂತ ಪೋರ್ಚಿ ಅಮ್ಮ ಒಂಜಿ ವರ್ಷದಿಂದ ಚಿತ್ತಿನಸ್ಕರ ಅವು ಹಾರ್ಮೋನು ಪಂಡದು ಇದ್ದ ಮುಟ್ಟ ಆಂಡು ಇತ್ತೆ ಈತ್ ಮಲ್ಲ ಹಾರ್ಮೋನಿಗೆ ಎಂಚಿನ ಮತ ಆಂಡುತ್ತಿಲ್ಲ ಈಗ ಹಾರ್ಮೋನ್ ಹತ್ತ ಹೊರ ಆಸ್ಪತ್ರೆಗೆ ಹೋದು ಡಾಕ್ಟರ್ಡ ತೆರಿಪಲ್ಲೆ ದಾದಾಪುಲು ಸ್ಕ್ಯಾನಿಂಗ್ ಅಂತ ಹೇಳಾಕಲು ಅಕುಲು ಹತ್ತು ಪಂಡಿದ ಓಕೆ ಮರ್ದು ಕೊಡ್ಬೇಕು ಅಂಡ ಎಲ್ಲ ನೆಗ್ಲೆಕ್ಟ್ ಮಾಡ್ಕೊಂಡು ಪೋರ್ಚಿ ಐನಾತ್ ಬೇಗ ಆಸ್ಪತ್ರೆ ಕೊಲ್ಲಿ ಹುಷಾರಿದ್ದು ಓ ಸಿಕ್ಕಿಲ್ಲ ಅವು ಎಂದತ್ತು ಓ ಸಿಕ್ಕ ಪ್ರಾಯದಲ್ಲಿತ್ತು ನಾಲ್ಕು ಮನೆ ತೊಂಚಿಟ್ಟು ಗಮನ ಕೊರಲೆ ಬಂಡದೆ ಈ ವಿಡಿಯೋ ಗಿಡಿಗೆ ಹಣ್ಣು ಅಂತಂದ್ರೆ ಇಷ್ಟ ಅಂತ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಗೈಸ್ ಬಾಯ್.